ಮಾತೆರೆಗ್ಲ ಉಡಲ್ದಿಂಜಿ ನಾಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತೊಂದಿಲ್ಲ ಇನಿ ನಮ್ಮ ಈ ವಿಡಿಯೋ ತೆರೆಯೋನಗ ಶೇರ್ ಮಾರ್ಕೆಟ್ ಎಂಚೆತ್ತಂಡು ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಇನಿ ಎಂಚೆತ್ತಂಡು ದಯಪಂಡ ಎನ್ನ ಪೋರ್ಟ್ಫೋಲಿಯೋ ಇನಿ ಮಸ್ತ್ ಹೆಲ್ತ್ ಇತ್ತಂಡು ಸೊ ಐನ್ಲ ತೆರೆಯೋನಗ ಅವಿಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಾಡ್ತದ ಕಾಂಡೆಡ್ ದಿಂಚಿತ್ತು ವರೆ ಪೊಂಡಲ ಇನಿ ಶೇರ್ ಮಾರ್ಕೆಟ್ ಗ್ರೀನ್ ಡೇ ಶುರುವಾತಂಡು ಅಂಚನೆ ಎಂಡಿಂಗ್ಲ ಗ್ರೀನ್ ಡೇ ಆತಂಡು ಮೂಜಿ ದಿನೋಡ್ದಿಂಚಿ ಬುಧವಾರ ಗುರುವಾರ ಶುಕ್ರವಾರ ಶೇರ್ ಮಾರ್ಕೆಟ್ ಗ್ರೀನ್ ಡೇ ಓಪನ್ ಆದ ಗ್ರೀನ್ ಡೇ ಎಂಡ್ ಆತಂಡು ಇನಿತ್ತು ವರೆ ಪೋಪುಂಡ ನಿಫ್ಟಿ 2% ರಿಟರ್ನ್ ಕೊತ್ತುಂಡು ಸೆನ್ಸೆಕ್ಸ್ ತುವರೆ ಪೊಂಡ 2.14%, ಬ್ಯಾಂಕ್ ತುವರೆ ಪೊಂಡಲ 1%, ಬ್ಯಾಂಕ್ ಫೈನಾನ್ಸ್ ಸರ್ವೀಸ್ 1.24% ರಿಟರ್ನ್ ಕೊರ್ತುಂಡು ಅಂಗಾರೆ ದಾನಿ ಒಂಜಿ ಮಾರ್ಕೆಟ್ ಕ್ರ್ಯಾಶ್ ಆತಂಡ ಆಡ ಇತ್ತೆ ಆಲ್ಮೋಸ್ಟ್ ರೀಕವರ್ ಆವೊಂದು ಬೈದಂಡು ಸೊ ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ತುವರೆ ಪೋಪುಂಡ ಎನ್ನ ಪೋರ್ಟ್ಫೋಲಿಯೋಡು ಇನಿ ಏತ್ ಪ್ಲಸ್ ಆತಂಡು ದಾಯಪಂಡ ಇನಿ ಮೈನಸ್ ಆಪನಂಚಿನ ಚಾನ್ಸಸ್ ಇಂಚಿ ಮೂಜಿ ದಿನೋಡ್ದಿಂಚಿ ಎನ್ನ ಪೋರ್ಟ್ಫೋಲಿಯೋ 2 ದಿನೋಡ್ದಿಂಚಿ ಎನ್ನ ಪೋರ್ಟ್ಫೋಲಿಯೋಡು ಪ್ಲಸ್ ಡೇವುಲ್ಲೆ ಕೋಡೆಲ ಪ್ಲಸ್ ಇತ್ತಂಡು ಇನಿಲ ಪ್ಲಸ್ ಡೇವುಲ್ಲೆ ಅವೆಲ್ಲ ನಮ್ಮ ತೆರೆಯೋದು ಬರ್ಕ ಇನಿ ಕಾಂಡೆಯಾನ ತೂನಗನೆ ಎನ್ನ ಪೋರ್ಟ್ಫೋಲಿಯೋಡು 50,000 ಪ್ಲಸ್ ಇತ್ತಂಡ ಕಾಂಡೆಲ್ಲ ಹಕ್ಕನಾಗನೆ ಸೊ ಯಾನಿನ್ಯ ಒಲ ಮಿಸ್ಟಿಕ್ ಆದ 5,000 ಎನ್ಕ್ 50,000 ತೋಜೊಂದು ಉಂಡಾದಾನ ಅಂದು ಏನ್ಯ ಅಂಡ ಬೊಕ್ಕಲ ಫೈನಲ್ ಯಾವುದು ತುನಗ ಕರೆಕ್ಟ್ 50,000 ಮಿತ್ ಪ್ಲಸ್ ಇತ್ತು ಸೊ ಅಂಚನೆ ಮಾರ್ಕೆಟ್ ಎಂಡ್ ಆಪನಂಚಿಟ್ನ ಪುರ್ತುಡು ಎನ್ಕ್ 20,000 ಎಡಮನುತ್ತ ₹1 ಇನಿ ಒಂಜೇ ದಿನೋಟು ಎನ್ಕ್ ಪ್ಲಸ್ ಆತನ 50,000 ಎಡಮನುತ್ತ ₹1 ಸೊ ಸಾರಿ 50,000 ಎಡಮನುತ್ತ ₹1 ಎನ್ಕ್ ಇನಿ ಒಂಜೇ ದಿನೋಟು ಪ್ಲಸ್ ಆತನ ದಯಪಂಡ ಶೇರ್ ಮಾರ್ಕೆಟ್ ತುಲೆ ಹೊರ ಮೈನಸ್ ಹೊರ ಪ್ಲಸ್ ಒಂದು ಮಾರ್ಕೆಟ್ ಆ ಒಂದೇ ಇಪ್ಪುಂಡು ದಯಪಂಡ ಯಾನು ಇನ್ವೆಸ್ಟ್ಮೆಂಟ್ ಮಲ್ಪನಂಚಿನ ಲಾಂಗ್ ಟರ್ಮ್ಗೆ ಐನಿರ್ದವರ ನಡುಟು ಮೈನಸ್ ಸಾಂಡಲ ಆತದಲ್ಲ ಪ್ರಾಬ್ಲಮ್ ಆಪುಜಿ ದಯಪಂಡ ಎಂಕ್ಲೆನ ಥಿಂಕಿಂಗ್ ಲಾಂಗ್ ಟರ್ಮ್ಗು ಇತ್ತು ಅಂಚಿನ ಅಂಚನೆ ಕೊಡೆ ರಾಹುಲ್ ಗಾಂಧಿಲ ನಿಕ್ಲೆ ಗೊತ್ತುಂಡು ಯಾನು ಆಲ್ರೆಡಿ ಒಂಜಿ ವಿಡಿಯೋಡು ಪಾಳ್ದಿತ್ತೆ BJPದ ಮಿತ್ ಅಂಚನೆ ನಿರ್ಮಲಾ ಸೀತಾರಾಮ್ ಬೊಕ್ಕ ನಮ್ಮ ಪ್ರಧಾನಮಂತ್ರಿ ಮೋದಿಜಿ ಅಂಚನೆ ಅಮಿತ್ ಶಾನ ಮಿತ್ ಆರೋಪ ಪಾಡ್ದಿತ್ತೇರು ಮಲ್ಲ ಸ್ಕ್ಯಾಮ್ ಆತಂದು ಶೇರ್ ಮಾರ್ಕೆಟ್ ಪಡದು ಇತ್ತುವರೆ ಪೊಡುಂದ ಶೇರ್ ಮಾರ್ಕೆಟ್ ಎಂಚ ಮುರನಿ ಬೂರ್ದಿತ್ತು ಹಂಗಾರೆ 5 ದಿನ ಮಿತ್ತಿಗೆ ಇನಿ ಶೇರ್ ಮಾರ್ಕೆಟ್ ಪೋತುಡು ಸೊ ಐಟ್ ಮೇಯ್ನ್ ಆದಿ ಏನ ಕೆಲವುದಕ್ಲಿಗೆ ಲಾಸ್ ಆದಿಪ್ಪು ದಯಪಂಡ ಕೆಲವುದ ಕಂಪನಿಲು ಇರುವ ಪರ್ಸೆಂಟ್ ಹಿಡಿದ್ರೆ ಮಿತ್ತು ಬೋದಿತ್ತು ಸೊ ಒಂತೆ ಸಮಯ ತಾಗು ದಯಪಂಡ ಕೂಡ BJP NDA ಸರ್ಕಾರ ಕೂಡ ಅಧಿಕಾರಗೂ ಬರೋದುಂಡು ಅಂಡ ಶೇರ್ ಮಾರ್ಕೆಟ್ ತುಲಿ ಏಪಲ ಹೂಡಿಕೆ ಮಲ್ಪನಂಚಿನ ಪೊರ್ತುಡು ಅವಕ್ಕೆ ಪನ್ಪುನ ಕಲ್ತೊಂದು ಹೂಡಿಕೆ ಮಲ್ಪುಲೇ ಪಂಡದು ದಯಪಂಡ ನಮಕ್ ಒಂಜಿ ಕಂಪನಿದ ಬಗ್ಗೆ ನಮ್ಮ ಸ್ಟಡಿ ಮಲ್ತಿತ್ತಂದ ಎನ್ನಿಲಿ ಒಂಜಿ 20% ಅತ್ತು 30% ಕ್ರ್ಯಾಶ್ ಆಂಡೇ ಪನ್ಕ ನಮಕ್ ಐಕ್ ಕುಡಾತು ದುಡ್ಡು ಪಾಡ್ದು ಐನಿ ಎವ್ರೇಜ್ ಮಲ್ತೊಂದು ಪಾರಾಪುಂಡು ದಯಪಂಡ ಅಂಗಾರೆ ದಾನಿ ಮಾರ್ಕೆಟ್ ಬೂರ್ದಿತ್ತುಂಡು ಕ್ರ್ಯಾಶ್ ಆದಿತ್ತುಂಡು ಆ ಪೊರ್ತುಡು ಎತ್ತೋ ಜನ ಮಾರ್ಕೆಟ್ಗೆ ದುಡ್ಡು ಪಾಡ್ದೇರು ಕಾಸು ಪಾಡ್ದೇರು ಏತೋ ಜನ ಲಕ್ಷ ಕಟ್ಲೆ ದುಡ್ಡು ಕಲೆ ಒಂದೇರು ಅಂಗಾರೆ ದಾನಿ ಅವೇ ಏತೋ ಜನ ಲಕ್ಷ ಕಟ್ಲೆ ದುಡ್ಡು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಪಾಡೊಂದೇರು ಅಕ್ಲು ಸ್ಟಡಿ ಮಲ್ದ ನಂಚಿನ ಕಂಪನಿಗೆ ಹೂಡಿಕೆ ಪಾಡೊಂದು ಇತ್ತೆ ಅಕ್ಲು ಕಮ್ಮಿ ಹಿಡಿದು ಕಮ್ಮಿ 10-15 20% ಖಾಲಿ ಮೂಜಿ ದಿನೊಟ್ಟು ರಿಟರ್ನ್ ಗೆತ್ತಿಪ್ಪು ದಯಪಂಡ ಯಾಲ್ಲ ಕೆಲವು ಎನ್ನ ಕಂಪನಿ ಬೈ ಮಲ್ದನ ಕಂಪನಿಡು 15% ರಿಟರ್ನ್ ಬೈದೆ ನಿನಗೆ ಖಾಲಿ ಮೂಜಿ ದಿನೊಟ್ಟು ಇನಿತ ಮೂಜಿ ದಿನೊಟ್ಟು ತುವರೆ 15% ಅವಲ ಎಡ್ಡೆಡ್ಡೆ ಕಂಪನಿಗಳು ಅಂಚಿನ ಕಂಪನಿಗಳು ಹತ್ತು ಖಾಲಿ ರಾಕೆಟ್ ಲೆಕ್ಕ ಬಲಿಪಿನ ಕಂಪನಿ ಎಡ್ಡೆಡ್ಡೆ ಬಿಸ್ನೆಸ್ ಮಲ್ತು ಕೊರ್ಪುನ ಅಂಚಿನ ಕಂಪನಿಗಳು 10-16% ರಿಟರ್ನ್ ಮೂಜಿ ದಿನೊಟ್ಟು ಸೊ ಐಕೋಸ್ಕರ ನಮ್ಮ ಶೇರ್ ಮಾರ್ಕೆಟ್ನ ಸ್ಟಡಿ ಮಲ್ತೊಂದಿತ್ತು ನಾಂಡ ಕಂಪನಿದ ಬಗ್ಗೆ ತೆರಿಯೊಂದಿತ್ತು ನಾಂಡ ಎತ್ತು ಮಲ್ಲ ಕ್ರ್ಯಾಶ್ ಆಂಡಲ ನಿಕ್ಲಿಗೆ ಖುಷಿ ಆಪುಂಡು ದಾಯ ಪಂಡ ನಾನಾತು ಹೂಡಿಕೆ ಮಲ್ಪುನಂಚಿತ್ನ ಅವಕಾಶ ಅಪಗ ತಿಕ್ಕುನಂಚಿತ್ನ ಪ್ರತಿ ಒಂಜಿ ಟೈಮುಡು ಅಂಚಿತ್ನ ಅವಕಾಶ ತಿಕ್ಕುಜಿ ಎಡ್ಡೆಡ್ಡೆ ಕಂಪನಿಲು ಡಿಸ್ಕೌಂಟ್ ತಿಕ್ಕುನಂಚಿತ್ನ ಅವಕಾಶ ಐಕ ಪನ್ಪುನ ಪೂರ ದುಡ್ಡುಲ್ಲ
ನಮ್ಮ ಒರೋನೆ ಪಾಡು ನತ್ತು ಒಂತೆ ದುಡ್ಡು ದೆತ್ತಿ ಓಡು ದಯಪಣ್ಣದಂದ್ರೆ ಎಂಕ್ಲ ಸ್ಟಾರ್ಟಿಂಗ್ ಅಂಚನೆ ದುಡ್ಡು ಇತ್ತು ಪೆಟ್ಟಿಗೆ ಬೈ ಬೈ ಮಲ್ಪ ಇತ್ತೆ ಅಂಚತ್ತು ಇತ್ತೆ ದುಡ್ಡು ಇತ್ತು ಪೆಟ್ಟಿಗೆ ಯಾನು 50% ಬೈ ಮಲ್ಪೆ 50% ಎನ್ನಡ ಬ್ಯಾಂಕ್ ಅಕೌಂಟ್ ದೀಪೆ ಅನ್ ದುಡ್ಡು ದಯಪಣ್ಣದಂದ್ರೆ ಒಂಜಿ ವೇಳೆ ಮಾರ್ಕೆಟ್ ಬೂರು 15% ಬೂರುನು ನಡ ಎಡ್ಡೆಡ್ಡೆ ಕಂಪನಿನ ಚಾಯ್ಸ್ ಮಲ್ಪನಂಚಿತ್ನ ನಮಕ್ ಒಂಜಿ ಅವಕಾಶ ತಿಕ್ಕೊಂಡು ಪ್ರಾಫಿಟ್ ಬಲ್ತೊಂದು ಇಪ್ಪನಾಗ ನಮ್ಮ ಹೂಡಿಕೆ ಮಲ್ಪನು ಒಂದೊಂದೇ ಮಲ್ಪೊಲಿ ಅಂಚಂದತ್ತು ಹೂಡಿಕೆನೇ ಮಲ್ಪರೆ ಬಲ್ಲಿಂದತ್ತು ಹೂಡಿಕೆಲ್ಲ ಆ ಟೈಮಲ್ಲಿ ಒಂದೊಂದೇ ಮಲ್ಪೊಲಿ ಸೊ ಜಾಸ್ತಿ ಹೂಡಿಕೆ ಮಲ್ಪನತ್ತು ಪೂರ ನಿಕ್ಲಿಂಗ್ 10 ಶೇರ್ ಬೈ ಮಲ್ಪರಿತನ ಫಸ್ಟಿಗೆ 2 ಶೇರ್ನ ಬೈ ಮಲ್ಪೆ ಬಾಕಿದ ಎಡ್ಮ ಶೇರ್ನ ದೀಲೆ ಇದನ್ನ 5 ಬೊಕ್ಕ ಥಿಂಕ್ ಮಲ್ಪಲೆ ಯಾನ್ನಡ ಇತ್ತೆ ಒಂತ ದುಡ್ಡು ಯಾನಿತ್ತೆ 10 ಶೇರ್ನ ಬೈ ಮಲ್ಪೆ ಆಂಡ್ 5 ಬೊಕ್ಕ ಏನಕ್ಕೆ ಕೂಡ ಒಂದು ಡಿಸ್ಕೌಂಟ್ ಮಿನಿ ತಿಕ್ಕಂಡ ಕೊಡಾತು ಶೇರ್ನ ಯಾನು ಬೈ ಮಲ್ಪೆ ಡಿಸ್ಕೌಂಟ್ ಪಂಡ ಕ್ರ್ಯಾಶ್ ಆಪನಂಚಿನ ಪೊರ್ತುಡು ಪೋಡಿನು ಅತ್ತು ಏರು ಕ್ರ್ಯಾಶ್ ಆಪನಂಚಿನ ಪೊರ್ತುಡು ಮಾರ್ಕೆಟ್ ಕ್ರ್ಯಾಶ್ ಆನಾಗ ಪೋಡಿವೇರ ಹಾಕ್ಲು ಕಾಸು ಮಲ್ಪರೆ ಸಾಧ್ಯನೇ ಇಚ್ಚೆ ಅಂಚಂಡ ನಾನೊಂಜಿ ವಿಡಿಯೋ ತಿಕ್ಕಗ ನನಲ್ಲ ಏರ್ ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲೆ ನಾ ಫ್ರೆಂಡ್ ನಕ್ಲೆಗ್ಲ ತೆರಿಪಾಲೆ ಅಂಚನೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಕಲ್ತೊಂದು ತೆರಿಯೊಂದು ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತೊಂದು ಕಾಸು ಮಲ್ಪಲೆ ಪನ್ಪನಂಚಿನ ಎಡ್ಡೆಪ್ಪದೊಟ್ಟಿಗೆ ಕುಡುಂಜಿ ವಿಡಿಯೋ ತಿಕ್ಕಗ ಅದು ಮಟ್ಟ ಸೊಲ್ಮೆಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.